ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 18/10/22. ಪ್ರಾತಃ ಮುರಳಿ ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆ ಏಮಿದ ಲೆಕ್ಕ ಮಾತೆಲ್ಲ ನಿಕಳ್ಳ ಸಮಾವೇಶ ಮಲ್ತದು ಶಾಂತಿಡುಕೊಲ್ದು ಸ್ವದರ್ಶನ ಚಕ್ರನು ತಿರುಗಿಸಲಿ. ಬಾಬಾ ಮಾತಾ ಸಂಬಂಧದ ಸಾಕ್ರಿನಾದುಳ್ಳೇರು. ಅರೆ ನೆನಪು ಮಲ್ತಿನೇ ಅಂಡ ನಿಖಲ್ನ ವಿಕರ್ಮ ವಿನಾಶ ಆದುಬಿಡ್ತು. ಪ್ರಶ್ನೆ: ಈಶ್ವರ್ಯ ಕುಲದ ಜೋಕುಲ್ನ ಪ್ರತಿ ಬಾಬನ ಶ್ರೀಮತದಾದುಂಡು. ಉತ್ತರ: ನಿಕುಲು ಏಪ ಈಶ್ವರನ ಜೋಕುಲಾದುಳ್ಳರೋ ಆರ್ನ ಸಮ್ಮುಖಡು ಕುಳುದರು ಪಂಡಿತ್ತಂಡ ಪ್ರೀತಿಡರೆನು ನೆನಪು ಮಲ್ಪಲೆ. ಆರ್ನ ಶ್ರೀಮತದ ಲೆಕ್ಕ ನಡಪಲೆ ಪಂಡ ಬಾಬಾ ಎಂಚ ಪನ್ಪೇರು ಅಂಚೆನೆ ನಡಪಲೆ ಐಕಿ ಶ್ರೀಮತ ಪನ್ಪೇರು. ಏತರೆ ನೆನಪು ಮಲ್ಪರೋ ಆತು ನಶೆ ಒಪ್ಪುಂಡು. ಅರೆ ನೇತು ಪ್ರೀತಿ ಮಲ್ಪರು ಆತು ಜಾಸ್ತಿ ನಶೆ ನಿಕ್ಲಿಗೆ ತಿಕ್ಕೊಂಡು ಒಪ್ಪುಂಡು. ಒಂಜಿ ಸರಿ ಬಾಬನ ಆ ಖುಷಿತ ನಶೆ ತಿಕ್ಕಂಡ ಬೊಕ್ಕ ಜನ್ಮಾಂತರಗಳ ನಿಕ್ಲು ಮರಪೇರೆ ಸಾಧ್ಯ ಆತು ಸಕ್ರೇನುಂಡು ಬಾಬಡ. ಅಂಡ ಮಾಯಾ ರಾವಣ ತನ್ನ ಗಿರಕಿಲೆಡ ಎಂಚ ಉಳ್ಳಿರು ಬಂದು ಪನ್ನಗ ಆಯಲ ಸಹ ಯುದ್ಧ ಮಲ್ಪೆ. ಬಾಬಾ ಪನ್ಪೇರು ಜೋಕುಲೆ ಬಲಹೀನ వచ్చి ಬಲಹೀನರೆ ಪೊಚ್ಚಿ ದುರ್ಬಲ వచ్చి ಯಾನಿಕ್ಲಿಗೆ ಶಕ್ತಿನ ಕೊರ್ರೆ ಕುಲ್ದೆ ಬಾಬಾ ಎಪ್ಪಲ ಕುಲೊಂದು ಎಪ್ಪೇರು ಜೋಕುಲೆಗೋಸ್ಕರ ಜೋಕುಲ್ದಾದ ಅಲ್ಪೇರು ಅರೆನ್ ತೂಂಡಲ್ಲ ತೂವಂದಿಲೆಕ ಪೊಂದುಪ್ಪೇರು. ಅಪ್ಪಗ ಬಾಬಾ ಅಂಡಲ್ಲ ಕೊರ್ಪುಣ ಅಂಡಲ್ಲ ಇಂಚ ಅಪ್ಪ ಬಾಬನ ಜೊತೆ ನಿರಂತರವಾದ ನೆನಪಿತ್ತಂಡ ಬಾಬಡ ಪಾತೆರೊಂದಿತ್ತಂಡ ಬಾಬನ ಪ್ರೀತಿ ಮಲ್ತೊಂದಿತ್ತಂಡ ಬಾಬಾರ್ದು ನಿರಂತರ ಶಕ್ತಿ ತಿಕ್ಕು. ಇಂದು ಬಾಬಾ ಅಂದು ಪುದರ್ ಪನ್ಪ ಹೊರತು ಬಾಬನ ಒಳ್ಳೆ ನೆನಪೇ ಬರ್ಪುಜಿ ಬೇರೆ ಏರ್ನ ನೆನಪು ಬರ್ಪುಂಡು. ಅಪ್ಪಗ ಆ ದುರ್ಬಲ ಆ ಶಕ್ತಿ ನಂಗೆ ಪ್ರವೇಶ ಹಾಕೊಂಡು ಹೊರತು ಪ್ರಬಲವಾಯಿನ ಶಕ್ತಿ ನಂಗೆ ಬಾಬಾರ್ದು ತಿಕ್ಕುಜ ಇದು ವಂಚಿತಾಪ ಆಯ್ತವರ. ಬಾಬಾ ಜೋಕ್ಲಿಗೋಸ್ಕರ 24 ಗಂಟೆಲ ರೆಡಿಯಾದ ಕುಲ್ದು ಉಪ್ಪೇರು ಏನನ್ನು ಏರು ನೆನಪು ಮಲ್ಪೇರ ಅಕ್ಕಳಿಗೆ ಎಂಚಿನ ಬೊಡವು ತಿಕ್ಕೊಂಡು ಪೋಪುಂಡು. ಗೀತೆ: ಧೈರ್ಯ ತಾಳು ಮಾನವನೇ ಪಂಡ ಧೈರ್ಯ ಡುಪ್ಪುಲೆ ಧೈರ್ಯ ತಾಳು ಮಾನವನೇ ಪಂಡ ಭಗವದ್ಗೀತೆದ ಒಂಜಿ ಎಂದು ಸಾರ ಐನು ಬಾಬಾ ಐತ ಅರ್ಥ ಮನ್ಪೇರು. ಓಂ ಶಾಂತಿ. ಜೋಕ್ಲೇನು ಜೋಕುಲೆ ಪಂದು ಏರು ಲೆಪ್ಪೇರು ದೇ ಪಂಡ ಆತ್ಮಗು ಮಾನವ ಪಂದು ಲೆಪ್ಪೇರು. ಆತ್ಮೊಡೆ ಮನಸ್ಸು ಬುದ್ಧಿ ಪುನಿ ಐನೇರ್ದವರ ಈ ಪುದ ಸಹ ದಿಯೋಡಾಪುನಿ ಮಸ್ತು ವಸ್ತುಂಡು ಮಸ್ತು ಪುದರಂತೂ ದೀತೇರು. ಎಂಚ ಪರಮಪಿತ ಪರಮಾತ್ಮ ಬಾಬಾ ಕೆಲವರು ಫಾದರ್ ಎಂದು ಲೆಪ್ಪೇರು. ಐನೇರ್ದವರ ಬಾಬಾ ಪನ್ಪುನ ಮಾತೆರ್ದಲ ಸಾಧಾರಣವಾದುಂಡು. ನಿಕುಲು ಏರ್ನ ಸಂತಾನ ಆದುಳ್ಳರು ಆರ್ನ ನೆನಪು ಬರ್ಪುಂಡೆ ಅಕಲ್ನ ನೆನಪು ಬರ್ಪುಂಡ ಪಂದು ಬಾಬಾ ಕೇನುವೆರು. ಇತ್ತೆ ನಿಕುಲು ಜೋಕುಲು ಕುಳ್ದಾರು ಎದುರುಡು ಏರುಳ್ಳಿರು ಆತ್ಮ ಬಾಬಾ ಕುಲ್ದೇರು ಪಂದು ಪನ್ಪುಂಡು. ಏತು ಸಾಧಾರಣ ಪಾತೆರಾದುಂಡು ಜೋಕ್ಲಿಗೆ ಗೊತ್ತುಂಡು. ನಮ್ಮ ಆತ್ಮರೆಗೆ ಪರಂಪಿತ ಪರಮಾತ್ಮ ಅಪ್ಪ ಆದುಲ್ಲೇರು. ಮನುಷ್ಯರ ಅಂಡ ಎಲ್ಯಕುಲು ಮಲ್ಲಕಲೆಗೆ ಮಾತೆಲ್ಲ ಅಪ್ಪ ಪಂದು ಪಂಡು ಬಿಡ್ಪೇರು. ಅಂಡ ಮೂಲು ಆತ್ಮ ತನ್ನ ಬಾಬಾ ಪಂದು ಲೆಪ್ಪೇರು. ಓ ಗಾಡ್ ಫಾದರ್ ಪಂದು ಲೆಪ್ಪೇರು. ಇತ್ತೆ ಶಾರೀರಿಕ ಅಪ್ಪಗ ಗಾಡ್ ಫಾದರ್ ಪಂದು ಲೆಪ್ಪುಜೇರು. ನಿಕಲಿಗೆ ಗೊತ್ತುಂಡು ನಮ್ಮ ಅಂಚಿನ ಬಾಬನ ಸಮ್ಮುಖಡು ಕುಲ್ದ ಇಂದು ಆತ್ಮನ ವಿಷಯವಾದುಂಡು. ಯಾನ್ ಏರು ಪನ್ಪುನೇನು ಶಿವಬಾಬಾ ತಿರುಪದು ಕೊರ್ಪೇರು. ಯಾನ್ ಪರಮ ಆತ್ಮ ಆದುಲ್ಲೆ ಯಾನ್ ನಿಕುಲು ಆತ್ಮ ಮಾತೆರೆಗ್ಲ ಪರಮಧಾಮಡುಪ್ಪುನಂಚಿನ ಅಪ್ಪ ಆದುಲ್ಲೆ ಪಿತ ಆದುಲ್ಲೆ ಆಯ್ನೇರ್ದವರ ಏನನ್ನು ಪರಮ ಆತ್ಮ ಅಂದು ಲೆಪ್ಪೇರು. ಒಟ್ಟಿಗೆ ಸೇರ್ಂಡ ಪರಮಾತ್ಮ ಅಂದು ಪೋಪುನು. ಏತು ಸಹಜ ಆದುಂಡು ಮೂಲು ಏರು ಕುಲ್ದೇರು ಶಿವಬಾಬಾ ಆರಿಜ್ಜಂದೆ ಈ ಬ್ರಹ್ಮಬಲ ಒಪ್ಪೆರೆ ಸಾಧ್ಯಜನ್. ನಿಕುಲು ಜೋಕುಲ್ನ ಮನಸ್ಸುಡು ಸದಾ ಆರ್ನ ನೆನಪು ಒಪ್ಪುಂಡು. ಆರ್ಲ ಆತ್ಮ ಆದುಲ್ಲೆರತ್ತೆ ಒವ್ವೇ ಅಂತಾರೆ ಎಂಚ ಆತ್ಮ ನಕ್ಷತ್ರ ಸಮಾನ ಒಪ್ಪುಂಡು. ಆ ನಕ್ಷತ್ರ ಸಾಕ್ಷಾತ್ಕಾರವಾದುಪ್ಪುಂಡು. ಅಂಚೆನೆ ಬಾಬಲ ಸಹ ನಕ್ಷತ್ರ ರೂಪಡು ಸಾಕ್ಷಾತ್ಕಾರ ಆಪೇರು. ಬಾಕಿ ಮೊಕ್ಕಲು ಮಸ್ತ್ ತೇಜೋಮಯವಾದುಲ್ಲೇರು ಸಹನೆ ಮಲ್ಪೆರೆ ಸಾಧ್ಯಜ್ಜಿ ಪಂದು ಎಂಚಿನ ಪನ್ಪೇರೋ ಅವು ಮನಸ್ಸುದ ಭಾವನೆ ಆದುಂಡು. ಅಂಡ ಬಾಬಾ ನಿಕುಲು ಎಂಚ ಆತ್ಮವಾದುಲ್ಲೆರ ಅಂಚೆನೆ ಯಾಲ್ನ ಸಹ ಆತ್ಮ ಆದುಲ್ಲೆ ಪಂದು ಯಥಾರ್ಥವನ್ನು ತೆರಿಪೇರು. ಯಾನ್ ಸಹ ಈ ಶರೀರುಡು ಪಂಡ ಬ್ರಹ್ಮನ ಶರೀರುಡು
ಈ ಆತ್ಮನ ಪಕ್ಕ ಪಂಡ ಕೈತಲು ಬ್ರುಕುಟಿಡು ಕುಲ್ವೆ ಪಂಡು ಬಾಪ ಅನ್ಪೇರು. ಆರು ಕುಳುದು ನಿಕುಲು ಆತ್ಮಳಿಗೆ 84 ಜನ್ಮದ ಪಾತ್ರ ಜಿಂಜವೇರು ಪಂದು ತೆರಿಪೇರು. ಪ್ರತಿಯೊರಿ ಆತ್ಮಡಲ ತಮ್ಮದೇ ಆಯ್ನಂಚಿನ ಪಾತ್ರ ಒಪ್ಪುಂಡು. ಆತ್ಮ ಪರಮಾತ್ಮ ಮಸ್ತ್ ಕಾಲೊಡ್ದು ಕಳೆದು ಪೋತೇರು. 7 ವರ್ಷ 5,000 ವರ್ಷ ಅಂಡು ಬಾಬೈಡೆ ಬರ್ರೆ ಕೂಡ ಪಂದು ಪನ್ಪೇರು. ಇತ್ತೆ ಪರಮಾತ್ಮನ ಶಬ್ದ ಸ್ಪಷ್ಟವಾದುಂಡು. ಅರೆಗ್ ಪರಮಾತ್ಮ ಪಂದು ಪನ್ಪುನೆಡ್ದವರ ತಬ್ಬಿಬ್ಬಾಪೇರು ಪಂಡ ಕನ್ಫ್ಯೂಸ್ ಮಾತೋನೇರು. ಆರ್ಲ ಆತ್ಮನೇ ಆದುಲ್ಲೇರು ಅಂಡ ಪರಮಧಾಮಡು ಉಪ್ಪುನ ಪರಮಾತ್ಮ ಆದುಲ್ಲೇರು. ಬ್ರಹ್ಮಗ್ ಪರಮಾತ್ಮ ಪಂದು ಪನ್ಪುಜೇರು. ಮೊಕ್ಕಲು ಮಾತೆರ್ಲ ಜೀವಾತ್ಮ ಆದುಲ್ಲೇರು. ಬೆರಡ ಕೆಲವರು ಪುಣ್ಯಾತ್ಮರು ಪಂಡ ಮೊಕ್ಕಲೆಡ್ಲ ಕೆಲವರು ಪುಣ್ಯಾತ್ಮರು, ಕೆಲವರು ಪಾಪಾತ್ಮ ಅದು ಉಳ್ಳೇರು. ಎಂಗ್ ಪುಣ್ಯಾತ್ಮ ಪಾಪಾತ್ಮ ಪಂದು ಪನ್ಪುಜೇರು ಪಂದು ಬಾಬಾ ಪನ್ಪೇರು. ಎಂಗ್ ಪರಮಾತ್ಮ ಪಂದೇ ಲೆಪ್ಪೇರು. ಎನ್ನಲ ಪಾತ್ರ ಉಂಡು. ಹೊರ ಬತ್ತದ ಪತಿತ ಪ್ರಪಂಚನು ಪಾವನ ಪ್ರಪಂಚವಾದ ಮಲ್ಪೇರು. ಪತಿತ ಪಾವನ ಬಲೆ ಪಂದು ನೆನಪು ಮಲ್ಪೇರು ಆಂಡ. ಎಂಗುಲು ಪತಿತೇರು ರಾವಣ ಸಂಪ್ರದಾಯದಕಲು ಪಂದು ಏರ್ಲ ತಿರಿಯೊಂದಿಜೇರು. ರಾಮರಾಜ್ಯ ಬೋರ್ಡು ಪಂದು ಪನ್ಪೇರು. ರಾವಣನು ಕೊತ್ತವೇರು ಅಂಡ ನಮನೇ ರಾವಣ ಸಂಪ್ರದಾಯದ ಅಕುಲು ಪಂಡದು ಗೊತ್ತಿಚ್ಚು. ಅವಶ್ಯವಾದ ಪತಿತರಾದುಲ್ಲೇರತ್ತೆ. ಆ ಕಾರಣ ಲೆತ್ತೊಂದುಲ್ಲೇರು. ಶ್ರೀಕೃಷ್ಣ ಅಂತೂ ಲೆಪ್ಪುಜೆ. ಅರೆಗ್ ಪರಮಾತ್ಮ ಪಂದು ಪನ್ಪುಜೇರು. ನಮ್ಮ ಮಾತೆರ್ನಲ ಅಪ್ಪ ಏರು ಪರಮಧಾಮರ್ದು ಬೈದರೋ ಅರೆಗ್ ಪರಮಾತ್ಮ ಒಂದು ಪಂಡ್ರೆ ಸಾಧ್ಯ. ಈಶ್ವರ ಅತ್ತಂಡ ಭಗವಂತ ಪಂದು ಲೆಪ್ಪುನೆರ್ದವರ ತಬ್ಬಿಬ್ಬಾಪೇರು ಕನ್ಫ್ಯೂಸ್ ಮಾಡ್ತನೇರು. ಬಾಬಾ ಈ ಜೀವಾತ್ಮದ ಮೂಲಕ ತೆರಿಪೋರು. ನಿಖುಲಿಗೆ ಜೋಕುಲೆ ಅಶರೀರಿ ಭವ ಪಂದು ಪನ್ಪೇರು. ನಿಖುಲು ಎನ್ನ ಜೋಕುಲಾದುಲ್ಲರು ಅಪಗ ನಿಕ್ಲೇನು ಕಡಪುರುಡಾಪುನು. ಸೊರ್ಗುಡು ಶರೀರವನ್ನು ಧಾರಣೆ ಮಲ್ತೊಂದು ಬೈದರು ಪಂಡ ಆದಿರ್ದೆ ನಮ್ಮ ಬೈದ ಶರೀರ ಧಾರಣೆ ಮಲ್ತೊಂದು. ಚಕ್ರನು ಸುತ್ತೊಂದು ಇತ್ತೆ ನಿಖುಲು 84 ಜನ್ಮದ ಚಕ್ರನು ಪೂರ್ಣ ಮಲ್ತಿದ್ದಾರೆ. ಈ ಸಮಯಡು ಮಾತೆರ್ಲ ರಾವಣನ ಸಂತಾನಾದುಲ್ಲೇರು. ರಾವಣನೇ ನಿಖುಲಿನ ಪತಿತರಾದು ಮಲ್ತದೆ. ಇತ್ತೆ ನಿಖುಲು ಈಶ್ವರನ ಸಂತಾನರಾದುಲ್ಲರು. ಇತ್ತೆ ಬಾಬಾ ಬೈದೇರು. ಅಸುರಿ ಸಂಪ್ರದಾಯವನ್ನು ದೈವಿ ಸಂಪ್ರದಾಯವಾದ ಮಲ್ಪುಣನೆ ಎನ್ನ ಪಾತ್ರ ಆದುಂಡು ಎಂದು ಬಾಬಾ ಪನ್ಪೇರು. ಯಾನ್ಲ ಸಹ ಡ್ರಾಮಾನುಸಾರ ಸಮಯಡು ಬರ್ಪೆ ಪಂಡ ಬಾಬಾಗಲ ಬರ್ಪುನ ಸಮಯ ಫಿಕ್ಸ್ ಆದುಂಡು. ಕಲ್ಪದ ಸಂಗಮಯುಗೊಟ್ಟೇ ಬರ್ಪೆ ಪಂಡ ಬೇತೆ ಯುಗುಟ್ಲ ಅಂದು ಪಂತೇರು ಕತ್ತೆಟ್ಟು ಪುರದ ಇಪ್ಪದೇರು. ಅಪ್ಪ ಬಾಬಾ ಬರ್ಪಣಿ ಸಂಗಮಯುಗೊಟ್ಟು ಕಲಿಯುಗತ್ತ ಅಂತಿಮ ಸಮಯ ಮಾತೆರ್ಲ ಕಂಗಾಲಾದುಪ್ಪುನ ಸಮಯಡು, ಮಾತೆರ್ಲ ಬೂರ್ದು ಉಪ್ಪುನ ಸಮಯಡು, ಮಾತೆರ್ಲ ಕಲಿಯೊಂದಿನೆಂಚಿನ ಸಮಯಡು ದಾಲ ಉಪಾಯನೇ ಇಜ್ಜಿ ಪನ್ಪುನ ಸಂದರ್ಭಡು ಬಾಬಾದ ದಾಲ್ಪೇರು. ಈ ಕಲಿಯುಗತ್ತ ಅಂತಿಮಡು ಬತ್ತದು ಮಾತೆರೆಲ್ಲ ಜ್ಞಾನಯೋಗ ಶಿಕ್ಷಣ ಕೊಡ್ದು ಮಕ್ಕಳಿಗೆ ಧೈರ್ಯನ ಕೊಡ್ದು ಮಾತೆರೆಗಳ ಸದ್ಗತಿನ ಕೊಡ್ಪೇರು ಬಾಬಾ. ಪತಿತ ಪರತ್ ತಮೋಪ್ರಧಾನ ಪ್ರಪಂಚವಾದುಂಡು. ಅಪಗ ಯಾನು ಸೂರ್ಯವಂಶಿ ಚಂದ್ರವಂಶಿ ಕುಲದ ರಾಜ್ಯನು ಸ್ಥಾಪನೆ ಮಲ್ಪರೆ ಬರ್ಪೆ. ಆ ರಾಜ್ಯ ಇಜ್ಜಿ ಆಯ್ನೆರ್ದವರ ಸ್ಥಾಪನೆ ಮಲ್ಪೆ ಪಂಡ ಇತ್ತೆ ವಾ ರಾಜ್ಯಲೆಜ್ಜಿ ಪ್ರಜಾಪ್ರಭುತ್ವ ಅದುಂಡು. ಸತ್ಯಯೋಗಲೆಜ್ಜಿ ತ್ರೇತಯೋಗಲೆಜ್ಜಿ ಇತ್ತೆ ಬಾಬಾ ಹೊಸ ಪ್ರಪಂಚದ ಸ್ಥಾಪನೆ ಮಲ್ಪರೆ ಬೈದೇರು. ನಾನು ಒಂತೆ ಸಮಯಡೆ ಇಡೀ ವಿಶ್ವಡೆ ಹೊಸ ಪ್ರಪಂಚ ಸ್ಥಾಪನೆ ಆಪುಂಡು. ನಮಕ್ ಆ ಕುಶಿಲ ಬೋಡು ಏಪ ಸೂರ್ಯ ಚಂದ್ರ ವಂಶ ಉಪ್ಪುಂಡು ಅಪಗ ವೈಶ್ಯ ಶೂದ್ರ ವಂಶ ಉಪ್ಪುಜಿ. ಇತ್ತೆ ನಿಗುಲು ದೈವಿ ಸಂತಾನರ ಈಶ್ವರ್ಯ ಸಂತಾನರಾದುಲ್ಲರು. ನಮ್ಮ ದೈವಿ ಸಂತಾನ ಅವಡಂದಿತ್ತಂಡ ಇತ್ತೆ ನಮ್ಮ ಈಶ್ವರಗ ಸಂತಾನ ಅವಡು, ಈಶ್ವರಗ ಬಾಲೆ ಅವಡು, ಅಪಗ ದೇವತೆಲೆಗ್ ಸಂತಾನ ಅದು ಜನ್ಮ ಹೊಡೆಪ. ಆಯ್ನೆಡ್ದವರ ಬಾಬನ ಜೊತೆ ಯೋಗ ಒಪ್ಪೋಡು ಒಯ್ದು ವಿಕರ್ಮ ವಿನಾಶ ಆಪುಂಡು. ಸದಾ ಐಶ್ವರ್ಯವಂತರು ಸದಾ ಆರೋಗ್ಯವಂತರ ಸ್ವದರ್ಶನ ಚಕ್ರನು ತಿರುಗಿಸಾಡಾಪುಂಡು ಪಂಡ ನಮ್ಮ ಈ ಸ್ವದರ್ಶನ ಪಂಡ ಏನು ಒಲ್ತು ಬೈದಿನಿ ಓಡಿಪೋಪುನೆ ಪಂಡದು ಮಾತ ವಿಷಯ ಎಲ್ಲ ಬುದ್ಧಿಡು ತಿರುಗಾಡಾಪುನು. ಐಕ್ ಸ್ವದರ್ಶನ ಚಕ್ರ ಪನ್ಪೇರು. ಸುದರ್ಶನತ್ತು ಸ್ವದರ್ಶನ. ಬಾಬನ್ ನೆನಪು ಮಲ್ಪಲೆ ಇಂದೆಟ್ಟೆ ಪರಿಶ್ರಮ ಒಪ್ಪುನಿ
ಬಾಬಾನ ನೆನಪು ಮಲ್ಪನ ನಿಜವಾದಲ್ಲ ಪರಿಶ್ರಮ ಅಂಡ ಬಾಬಾನ ಪ್ರೀತಿ ಮಲ್ಪನ ಪರಿಶ್ರಮ ಇಜ್ಜತೆ. ಏತು ಸಮಯ ಬಾಬನ ನೆನಪು ಮಲ್ಪ ಪಂದು ಚಾರ್ಟ್ ದಿವನ್ಲೆ ಏತು ನೆನಪುಡು ಪರೋ ಆತ ಅತೀಂದ್ರಿಯ ಸುಖದ ಅನುಭವ ಆಪುಂಡು ಪಂಡ ಈ ಅತೀಂದ್ರಿಯ ಬಂಡ ಇಂದ್ರಿಯ ಹಿಡಿದುಲ ಅತೀತವೈನಂಚಿನ ಸುಖ. ಇಂದ್ರಿಯದ ಸುಖ ನಿಕುಲು ಫಂಕ್ಷನ್ ಡುಪ್ಪು ಸಂಬಂಧ ಸಂಪರ್ಕ ತಿಕ್ಕು ಅತ್ತಂಡ ಅವೇ ಜೋಕ್ಸ್ ಪಾತ್ರಂಡ ಆ ಇಂದ್ರಿಯದ ಸುಖ ತಿಕ್ಕು ಅಂಡ ಆ ಇಂದ್ರಿಯ ಹಿಡಿದುಲ ಅತೀತವೈನ ಆತ್ಮಗೂ ತಿಕ್ಕು ನಂಚಿನ ಸುಖನೇ ಅತೀಂದ್ರಿಯ ಸುಖ ಆದಂಡು. ಅವು ಏರೆಡು ತಿಕ್ಕು ನಿವಂಡ ಬಾಬಡ್ದು ಒರಿಯರ್ದು ಮಾತ್ರ ಏಪ ನಿಜವಾಯಿನ ಕನೆಕ್ಷನ್ ಬಾಬಡ ತಿಕ್ಕುಂಡ ಅಪಗ ಆ ಅತೀಂದ್ರಿಯ ಸುಖಕ್ಕೂ ನಿಕುಲು ಒಳಗಾಪರು. ಒಂಜಿ ಸರಿ ನಿಗಳಿಗೆ ಅತೀಂದ್ರಿಯ ಸುಖ ತಿಕ್ಕುಂಡ ಬೊಕ ಜೀವನಡು ಬೇತೆದಾದೆಲ್ಲ ನಿಕಲು ಅಪೇಕ್ಷೆ ಮಲ್ಪೇರು ಆತು ಖುಷಿ ಪುಂಡ ಅತೀಂದ್ರಿಯ ಸುಖ ಪಂಡ. ಅಪಗ ಅತೀಂದ್ರಿಯ ಸುಖನು ಕೇನೋಡು ಪಂಡಿತ್ತಂಡ ಗೋಪಿ ಒಳ್ಳವನ ಗೋಪ ಗೋಪಿ ಎರಡು ಕೇನ್ಲೇ ಪಂದು ಪಂತೇರು. ಬಾಬಾಗ ಒಲ್ಲ ಬಾ ಪಂದು ಪಂಪೇರು. ಬಾಬನ ರೂಪಲ ಸಹ ಜೋಕುಲ್ನಂಚನೆ ಒಪ್ಪುಂಡು. ಎಂಚ ಆತ್ಮದ ಬಾಬಲ ಸಹ ಆತ್ಮನೇ ಆದುಲ್ಲಿರತ್ತೆ ಪಂಡ ರೂಪಡು ಬಿಂದು ಆದುಲ್ಲಿರು ನಕ್ಷತ್ರ ಆದುಲ್ಲಿರು ಅಂಡ ಗುಣಟ್ಟು ಚೇಂಜ್ ಆದುಲ್ಲಿರು. ಆತ್ಮ ಗುಣಸಾಗರ ಆಪುಜಿ ಆತ್ಮಸ್ವರೂಪ ಬಾಬಾ ಗುಣ ಸಾಗರ ಆದುಲ್ಲಿರು ಅಂಡ ಪರಮಧಾಮಡು ಉಪ್ಪುನಾರಾದುಲ್ಲಿರು. ಒಂಜಿ ವೇಳೆ ಆ ಬೀಜ ತಿರ್ತು ಚಕ್ರುಡು ಬತ್ತದು ಬುಟ್ಟ ವೃಕ್ಷನೇ ಮಿತ್ತು ಹೋಗುಂಡು. ಎಂಚ ವೃಕ್ಷ ಉಪ್ಪುಂಡು ಐಕ್ ಬೀಜ ತಿರ್ತುಗು ವೃಕ್ಷ ಮಿತ್ತುಪ್ಪುಂಡು ಬೀಜ ತಿರ್ತುಪ್ಪುಂಡು ವೃಕ್ಷ ಮಿತ್ತುಪ್ಪುಂಡು ಪಂಡ ಈತ ಮಲ್ಲ ವೃಕ್ಷ ಆತನು ಆ ಧರ್ಮ ಈ ಧರ್ಮ ಪಂದು ಇಡೀ ವಿಶ್ವಡು ಹಬ್ಬುದು ಹೋತನು ಮಲ್ಲ ವೃಕ್ಷ ಆ ಕೊಂಬೆ ರೆಂಬೆ ಪೂರ ವೃಕ್ಷ ಅದು ಹೋತನು. ಐಕೆ ಈತ ಬೀಜ ತಿರ್ತು ಬತ್ತಂಡ ಪಂಡ ದಾದಾತನ ಬೀಜ ಇತ್ತ ಮಿತ್ತುಂಡು ಆಯ್ತಾ ಕೊಂಬೆ ರೆಂಬೆ ತಿರ್ತುಂಡು ಬಾಬಾ ಮಿತ್ತುಲ್ಲೇರು ಈ ಧರ್ಮ ಆ ಧರ್ಮ ಪಣದು ಭ್ರಷ್ಟಾಚಾರ ಒಂದುಂಡು ಐದವರ ಇಂದು ಮಲ್ಲ ರೆಂಬೆ ಕೊಂಬೆ ಅದು ತಿರ್ತುಂಡು. ಇತ್ತೆ ಅವೇ ಬೀಜ ಒಲು ಮೀಲಿ ಮಿತ್ತಿತ್ತಿನ ಬೀಜ ಬಾಬಾ ಪನ್ಪುನ ಬೀಜ ಇತ್ತೆ ಸಂಗಮಯುಗ ಪನ್ಪುನ ಈ ಭೂಮಿಗೆ ಬೈದೇರು. ಅಪಗ ಬೀಜ ತಿರ್ತು ಬಂದಾಗ ದಾನೆಂಡು ವೃಕ್ಷ ಮಿತ್ತು ತೋಜುಂಡು ಐಕ್ ದಾದಾನ್ ಪೇರು ಬಾಬಾ ಬೀಜ ತಿರ್ತುಗುಪ್ಪುನಗ ವೃಕ್ಷ ಮಿತ್ತುಪ್ಪುನ ಅಂಡ ಇಂದು ಉಲ್ಟಾ ವೃಕ್ಷವಾದುಂಡು. ಇತ್ತೆಂಚೊಂಡು ಉಲ್ಟಾ ವೃಕ್ಷ ಇಂದೆತ್ತ ಬೀಜ ಪರಮಾತ್ಮ ಪಂಡ ಈ ಸೃಷ್ಟಿಕರ್ತ ಸೃಷ್ಟಿ ಮಲ್ಪೆರೆ ಮುಖ್ಯವಾಯಿನ ಕಾರಣ ಪರಮಾತ್ಮೆ ಐದವರ ಇತ್ತೆದಾದತಂಡು ವೃಕ್ಷದ ಕಾಂಡ ಮಿತ್ತುಂಡು ಗೆಲ್ಲು ಪುರ ತಿರ್ತು ತೋಜುಂಡು. ಇಂದೆತ್ತ ಬೀಜ ಪರಮಾತ್ಮ ಪರಮಧಾಮಡು ನಿವಾಸ ಮಲ್ಪೇರು. ಆತ್ಮ ಮಾತ ಸಹ ಪಾತ್ರ ಮಲ್ಪೆರೆ ಮಿತ್ತಿರದೆ ತಿರ್ತುಗು ಬರ್ಪೇರು ಬೊಕ್ಕ ಕೊಂಬೆ ರೆಂಬೆಲು ಬರೊಂದು ಪೋಪುಂಡು. ಇತ್ತೆ ಬಾಬಾ ಪನ್ಪೇರು ರಾವಣ ನಿಕಲೇನು ಕಪ್ಪಾದು ಮಲ್ತು ಬಿಡ್ತೇರು ಕೊಂಬೆ ರೆಂಬೆ ಪಂಡದೆ ದಾದೆ ಪಂಡ ಇನಿ ಬೇತೆ ಬೇತೆ ಧರ್ಮದಾಕಲು ಲೇರು ಬತ್ತಗ ಅಕಲೇನು ಅನುಕರಣೆ ಮಲ್ಪುನಂಚಿನ ಬೇತೆ ಬೇತೆ ಆತ್ಮಲು ತಿರ್ತು ಬರಂದು ಉಪ್ಪೇರು ಐಕು ಕೊಂಬ ರೆಂಬಲು ಅಂತ ಪನ್ಪೇರು ಬಾಬಾ. ರಾವಣ ನಿಗಲೇನು ಕಪ್ಪಾದು ಮಲ್ತು ಬಿಡ್ತೆ ಇತ್ತೆ ನಿಗುಲು ಸುಂದರವಡು ಪೊರ್ಲವಡು ಕೃಷ್ಣ ಅಂಚನೆ ನಾರಾಯಣ ರಜ್ಜನಲ್ಲ ಕಪ್ಪಾದು ಮಲ್ತದೇರು ಲಕ್ಷ್ಮಿನು ಸುಂದರವಾದ ಪೊರ್ಲಾದು ಮಲ್ತೇರು ದಯಗು ಕಾಮಚಿತಿದ ಮಿತ್ತು ರಜ್ಜನ್ಲ ಕುಲ್ದಿತ್ತೇರು. ಕೃಷ್ಣ ಗಾಂಡಲ ವಿಷತ ಉಚ್ಚು ತುಚ್ಚಿದಂಡು ಬಂದು ಪನ್ಪೇರು ನಾರಾಯಣಗ ದಾದ ತುಚ್ಚಿದಂಡು ದಾಲ ತಿರಿಯೊಂದಿಜೇರು ಜನಕುಲು ಚಿತ್ರ ಇಂಚಿನ ಸಹ ಮಾತೆಲ್ಲ ರಾವಣನ ಮತದ ಮಿತ್ತು ಮಲ್ತದೇರು. ಇತ್ತೆ ಬಾಬಾ ಶ್ರೀಮತನು ಕೊರ್ದು ರಾವಣರ್ದು ಮುಕ್ತಾದು ಮಲ್ಪೆರೆ ಬೈದೇರು ಯಾನು ಮಾತ ಸದ್ಗತಿದಾತಾದುಲ್ಲೆ ಮಾತೆನಲ್ಲ ಸದ್ಗತಿದಾತಾದುಲ್ಲೆ ಶ್ರೀ ಶ್ರೀ ನೂತ ಎನ್ಮ ಜಗದ್ಗುರುನ ಬಿರುದು ಸಹ ಬೆರೆನನೇ ಆದುಂಡು. ಐ ನಕುಲ್ ದಾದ ಅಂತೇರು ಅಕುಲ್ ನಕಲ್ ಮಲ್ತದೆ ಅಕ್ಕಲಕ್ಕಲೆ ದಿವಂದೇರು ನಿಜವಾದ ಶ್ರೀ ಪನ್ಪುಣಿ ನಾರಾಯಣಗ ಶ್ರೀ ಶ್ರೀ ಪನ್ಪುಣಿ ಬಾಬಾಗ ಮಾತೆ ಬೇತೆ ಏರೆಗ್ಲ ಮನುಷ್ಯಗ ಶ್ರೀ ಶ್ರೀ ಇಂದು ಪನ್ಪೇರು ಅಂಡ ಅಕ್ಕಲ್ನ ಪಾಡುಗ ಅಕುಲು ಯಾನು ಪರಮಾತ್ಮ ಬಂದು ಅಕ್ಕಲ್ನ ಪಾಡುಗ ಅಕುಲು ಶ್ರೀ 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 ಬಂದು 108 ಜಗದ್ಗುರು ಒಂದು ದಿತ್ತೇರು. ಜಗತ್ತದ ಸದ್ಗತಿನ ಮಲ್ಪೇರು ಗ್ರಂಥುಡು ಬೆರ್ನ ಮಹಿಮೆ ಮಸ್ತ್ ಬರೆತೇರು ಸದ್ಗುರು ಸತ್ಯ ಕಂಡನು ಸ್ಥಾಪನೆ ಮಲ್ಪುನಾರಾದುಲ್ಲೇರು ಬ್ರಹ್ಮ ಬಾಬಾಗ ಒಂದು ಪೂರ ಕಂಠಪಾಠ ಆದುಂಡು ಅಂಡ ಅರ್ಥ ಗೊತ್ತಿಜ್ಜಂಡು ನಿಕಲು ಧಾರ್ಮಿಕ ವ್ಯಕ್ತಿ ಬಂದು ತಿರಿವಂದರು ಅಂಡ ರಾವಣನ ಕುಲದಕಲು ಆದುಲ್ಲರು. ಇತ್ತೆ ನಮ್ಮ ಈಶ್ವರನ ಕುಲದಕಲು ಆದುಲ್ಲ ಐನೇದವರ ಅಕಲೇನು ಏತು ಪ್ರೀತಿರ್ದು ನೆನಪು ಮಲ್ಪಡ ಪಂಡ ಬಾಬಾನು ಏತು ಪ್ರೀತಿರ್ದು ನೆನಪು ಮಲ್ಪಡ ಪಂಡು ಬಾಬಾ ಈರು ಏತು ಮಧುರವಾದುಲ್ಲರು ಎಂಕ್ಲೇನು ಸ್ವರ್ಗೋಗು ಲೆತ್ತೊಂದು ಪೋಂದುಲ್ಲರು ಪಂಡಿತ್ತಂಡ ಹೆವನ್ಲಿ ಗಾಡ್ ಫಾದರ್ ಏತು ನೆನಪು ಮಲ್ಪಡೋ ಆತನ ಅಶೆ ಏರೊಂದು ಹೋಗ್ಕೊಂಡು ಏತ್ತು ಬಾಬಾಡ ಡೀಪ್ ಅದು ಹೋಪಾರು ಆತನ ಅಶೆ ಏರೋಣ ಎಂಚ ಸಮುದ್ರದ ಆಳುಗು ಹೋಪಿರ್ತಲೆ
ಏತು ಆಳುಗು ಹೋಪಿರು ಆತು ಮುತ್ತು ರತ್ನಗಳು ತಿಕ್ಕೊಂಡು ಅಂಚನೆ ಬಾಬನ ನೆನಪುಡು ಏತು ಆಳುಗು ಹೋಪಿರು ಆತು ಅತೀಂದ್ರದ ಸುಖಲು ಪೂರ ತಿಕ್ಕೊಂಡು ಹೋಗ್ತೀನಿ ಇತ್ತು ಏರ್ನ ಕೈ ಎದುರುಡು ಕುಲ್ತರು ಹೇ ಮುದ್ದಾಯಿನ ಜೋಕುಲೆ ಯಾನು ನಿಖಲ್ನ ಪರಂಪಿತ ನಿಖುಲು ಆತ್ಮನ ಜೊತೆ ಪಾತರೊಂದುಲ್ಲೆ ಪಂದು ಬಾಬಾ ಪನ್ಪೇರು ಇಂದು ಇಂದ್ರಪ್ರಸ್ಥದುಂಡು ಮೂಲು ಹಂಸಲು ರತ್ನನು ಪೆಜ್ಜುಂಡು ಪಂದು ಬಾಬಾ ತಿಳುವಳಿಕೆ ಕೊಡ್ತೀರು ಬಾಕಿ ಕೊಕ್ಕರೆ ಏರು ಉಪ್ಪಿರು ಅಕುಲು ಕಲ್ಲುನೇ ಪೆಜ್ಜೊಂದು ಉಪ್ಪಿರು ಐನೇದವರ ಮೂಲು ಹಂಸೊಲೆ ಗುಣಗ್ರಹಣ ಮಲ್ಪಿರು ಹಂಸೊಲು ಪಂಡ ಅಕಲ್ಡ ಆತು ಸ್ವಚ್ಛ ಬುದ್ಧಿ ಇಪ್ಪುಂಡು ಅಕುಲು ಮಾತ್ರೆ ಈ ಗುಣಗ್ರಹನು ಸ್ವೀಕಾರ ಅನ್ಪಿರು ಕೊಕ್ಕರೆ ಪನ್ಪುನಕುಲು ಅಕುಲು ಕಲ್ಲುನು ಮಾತ್ರೆ ಅವಗುಣನು ಮಾತ್ರೆ ಸ್ವೀಕಾರ ಮಲ್ಪಿರು ತೂಪಿರು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ಕೂಡ ತಿರುಗದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾಪಿತಾ ಬಾಪ್ತಾದರ್ನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮಿಕ ಜೋಕುಲೆಗ್ ಆತ್ಮಿಕ ಬಾಬನ ನಮಸ್ತೆ ಅಂಚನೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲೆಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಬಾಬನ ಶ್ರೀಮತದ ಮಿತ್ತ ನಡತದು ದೇಹಿ ಅಭಿಮಾನಿಯಾಲೆ ಬಾಬನ ಕೊರಳುದ ಹಾರಾವಡಾಪುಂಡು ಬಾಬನ ನೆನಪುಡು ಇತದು ಅತೀಂದ್ರಿಯ ಸುಖದ ಅನುಭವನು ಮಲ್ಪೊಡಾಪುಂಡು ರಡ್ಡು ಈ ಪ್ರಪಂಚದ್ದು ಪೂರ್ತಿ ನಷ್ಟಮೋಹಿ ಆವಡಾಪುಂಡು ಒವ್ವೇ ಚೀಚಿ ಪಂಡ ಕೆಟ್ಟ ಶರೀರವನ್ನು ನೆನಪು ಮಲ್ಪರೆ ಬಳ್ಳಿ ವರದಾನ ಸೇವೆದ ಬಂಧನದ ಮುಖಾಂತರ ಕರ್ಮ ಬಂಧನನು ಸಮಾಪ್ತಿ ಮಲ್ಪುನಂಚಿನ ವಿಶ್ವ ಸೇವಾಧಾರಿ ಭವ ಪ್ರವೃತ್ತಿಡಿತದು ಪಂಡ ಗ್ರಹಸ್ಥಡಿತ್ತುಂಡಲ ಏಪಲ ಇಂಚ ತೆರಿಯುನಚ್ಚಿ ಇಂದು ಲೆಕ್ಕಾಚಾರವಾದುಂಡು ಕರ್ಮಬಂಧನವಾದುಂಡು ಅಂಡ ಇಂದು ಸಹ ಸೇವೆಯಾದುಂಡು ಸೇವೆದ ಬಂಧನುಡು ಬಂಧಿತಾಪುನೆರ್ದವರ ಕರ್ಮಬಂಧನ ಸಮಾಪ್ತಿಯಾದು ಬಿಡ್ತು ಓಡೆ ಮುಟ್ಟ ಸೇವಾಭಾವ ಒಪ್ಪುಜಿ ಅಲ್ಪ ಕರ್ಮಬಂಧನ ಆಕರ್ಷಣೆ ಮಲ್ಪುಂಡು ಕರ್ಮಬಂಧನ ಇತ್ತಿನ ಅಲ್ಪ ದುಃಖದ ಅಲೆ ಬರ್ಪುಂಡು ಬೊಕ್ಕ ಸೇವೆದ ಬಂಧನ ಇತ್ತಿನ ಅಲ್ಪ ಖುಷಿ ಇಪ್ಪುಂಡು ಆಯ್ನೆಡ್ದವರ ಕರ್ಮ ಬಂಧನನು ಸೇವೆದ ಬಂಧನೊಡ್ದು ಸಮಾಪ್ತಿ ಮಲ್ಪಲೆ ವಿಶ್ವ ಸೇವಾಧಾರಿ ವಿಶ್ವಡು ಒಲ್ಪನೆ ಒಪ್ಪಡು ವಿಶ್ವ ಸೇವಾರ್ಥವಾದುಪ್ಪುಲೆ ನಿಗುಲು ಒಲ್ಪನೆ ಒಪ್ಪುಲೆ ಎಂಚನೆ ಒಪ್ಪುಲೆ ಬಾಬನ ಜೊತೆಟು ನೆನಪುಡುಪ್ಪುಲೆ ಅಂಚನೆ ಬೇತಕಲೆಗಳ ಮಾರ್ಗದರ್ಶನ ಕೊರಲೆ ಬಾಬನ ನೆನಪು ಮಲ್ಪುನ ಅತ್ತನ ಬಾಬನ ಸಂದೇಶ ಕೊರ್ಪುನಂಚಿನ ಕಾರ್ಯನ ಮಲ್ಪಲೆ ಒಂಜಿ ರಡ್ಡು ಜನ ಕಾಂಡಲ ನಿಖಲು ಪಣೊಂದುಪ್ಪುಲೆ ನಿಖಲ್ನಲ ಸೇವೆ ಹಾಕೊಂಡು ಬೇತಕಲ್ನಲ ಸೇವೆ ಹಾಕೊಂಡು ಸ್ಲೋಗನ್ ತಮ್ಮ ದೈವಿ ಸ್ವರೂಪದ ಸ್ಮೃತಿ ಟುಪ್ಪನಗ ನಿಖಲ್ನ ಮಿತ್ತು ಒವ್ವೇ ವ್ಯರ್ಥ ದೃಷ್ಟಿ ಪೋಯರೆ ಸಾಧ್ಯಚ್ಚಿ ಅಚ್ಚ ಓಂ ಶಾಂತಿ.